ಹಿರಿಯಕುಲು ಮಲ್ದಿನ ಏತೋ ಕಟ್ಟು ಕಟ್ಟಳೆದ ಪಿರವು ಒಂಜಿ ತತ್ವ ಉಪ್ಪುಂಡು ಆಂಡ ಐತ ಮಹತ್ವನು ನಮ್ಮ ಅರ್ಥ ಮಲ್ತೊಂಡ್ರೆಗೆ ಪೋಪುಜ ಅಂಚಾದು ನಮ್ಮ ಹಿರಿಯಕಲ್ನ ಏತೋ ಆಚಾರ ವಿಚಾರಲು ಇನಿ ಪುದರ್ಗ್ ಮಾತ್ರ ಒರಿದು ಬೋತುಂಡು ಅಂಚಿನವೇ ಒಂಜಿ ಕಟ್ಟುಪಾಡುಲೆಡು ಮುಖ್ಯವಾಯಿನವು ಗೆಜ್ಜತ್ತಿ ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ನಮ್ಮ ಪೊಣ್ಣ ಜನ್ಮದ ಆತ್ಮರಕ್ಷಣೆಗೆಂದು ನಮ್ಮ ಹಿರಿಯಕಲು ಕೊತ್ತಿನ ಗೆಜ್ಜತ್ತಿದ ಬಗ್ಗೆ ತೆರೆಯನುಗ ಹೊಸ ಮದಿಮಾಲೆನ ಕೈಟ್ ಬಯಕೆದ ಮದಿಮಾಲೆನ ಕೈಟ್ ಪೆದ್ಮೆದಿನ ಕೈಟ್ ಪುರುಬಾಲೆದ ತೊಟ್ಟಿಲ್ದ ಆಡಿಟ್ಟು ಈ ಗೆಜ್ಜೆ ಕತ್ತಿನ ದೀಪಿನವೆನು ನಿಗಲು ತೂದುಪ್ಪರು ಇತ್ತ ಕೆಲವು ವಿಶೇಷ ಸಂದರ್ಭಗಳು ಮಾತ್ರ ಪೊಣ್ಣುಲೆಡ ಗೆಜ್ಜೆ ಕತ್ತಿನ ಕೊರ್ಪೆರು ಆಂಡ ಆನಿದ ಕಾಲುಡು ಗೆಜ್ಜೆ ಕತ್ತಿ ಪೊಣ್ಣ ಜನ್ಮದ ಮಾನ ಪ್ರಾಣ ಕಾಪುನ ಮಲ್ಲ ಸೊತ್ತು ಆದಿತ್ತಿಂದು